ನಮಸ್ತೆ ಮಾತರೆಗಳ ವಿಷಯದಲ್ಲಿಜ್ಜಿ ನಮ್ಮ ನಿಮಗೆ ಗೊತ್ತು ಫೇಸ್ಬುಕ್ ಮಾತ್ರ ಪಾಡ್ದಿತ್ತು ಸೋಷಿಯಲ್ ಮೀಡಿಯಾಡು ಏರೆಗೆ ನಿಜವಾದ ಅಗತ್ಯ ಉಂಡು ಕಿಟ್ಟದ ಏರೆಗಲ್ಲ ಒನಸಿಗೆ ಬಂಗೊಂಡು ಇಲ್ಲಡ ಅರಿಜ್ಜಿ ಅಂಚಿನಕ್ಲು ದಯಮಂತ್ರಿಗೆ ಇನ್ಫಾರ್ಮ್ ಅಂತಲೇ ಇಂಗ್ಲೇಂದ್ರೆ ಮುನ್ನೂರು ನಾಲ್ಕು ಕಾಲ್ ಬರ್ಬೋದು ಬಟ್ ಒಂಜಿ ಸಾರದಲ್ಲ ಜಾಸ್ತಿ ಕಾಲ್ ಬರ್ತಿತ್ತು ಆಲ್ಮೋಸ್ಟ್ ಎಂಗ್ಲ ಒಂಜಿ 600+ ಡೆಲಿವರಿ ಮಲ್ತಾ ಆಗ್ತದೆ ಅವಳ ಇಲ್ಲಿಲ್ಲಡೆ ಹೋದು ಮುಟ್ಟ ಒಂದಿಲ್ಲ ನನ್ನ ಒಂಜಿ 400 ಮುಟ್ಟ ಬಾಕಿ ಉಂಟು. ಸೊ ಇನಿ ವಾಮಂಜೂರು ಸೈಡ್ ಹೋಗಿಲ್ಲ, ವಾಮಂಜೂರಿಗೋಸ್ಕರ ಒಂದು 200-250 ಕಿಟ್ ರೆಡಿ ಆಗುಂಡು. ಸ್ವಲ್ಪ ಇಡೀ ಇನಿ ಡಿಸ್ಟ್ರಿಬ್ಯೂಷನ್ ಮುಗಿ ಉಂಡು ಆಯ್ತು. ಒಟ್ಟು ಕುಡಂಜಿ ವಿಷಯ ವಿಡಿಯೋ ಮಂತ್ರಿ ಬಂಡ ಸುಮಾರು ಜನ ಉಡುಪಿದಕ್ಕೂ ಫೋನ್ ಮಾಡ್ತಿದ್ದಾರೆ, ಕಾರ್ಕಳದಕ್ಕೂ ಫೋನ್ ಮಾಡ್ತಿದ್ದಾರೆ, ಎಂಕಲ್ನ ಊರು ಪಟ್ಟೊಂದಿದ್ದಾರೆ. ಬಟ್ ಇತ್ತೆ ಸದ್ಯದ ಮಟ್ಟಿಗೆ ನಾನೊಂಜಿ 2-3 ದಿನಟ್ಟು ಎಂಗ್ಲಿಗೆ ಬರ್ತಿನ ಕಾಲ್ಸ್ ಕುಡ್ಲದ ಸರೌಂಡಿಂಗ್ ಬರ್ತಿನ ಕಾಲ್ಸ್ ಆಯ್ನ ಆಲ್ಮೋಸ್ಟ್ ಎಂಕ್ಲ ಫಿನಿಶ್ ಮಾಡ್ತಾರೆ ತೂಪ ಆಯ್ತು. ಒಟ್ಟಿಗೂ ಎಂಕ್ಲ ಪ್ಲಾನ್ ಇತ್ತಿನ ಒಂಜಿ ಕಾಲ್ಸ್ ಇಯರ್ ಬಂಗದಕ್ಕೂ ಅಟೆಂಡ್ ಮಾಡ್ಬೋದಾದ್ರೆ ಆಡ ಐತೊಟ್ಟು ಕುಡಂಜಿ ಖುಷಿದ ವಿಷಯ. ಸುಮಾರು ಜನ ಫೋನ್ ಮಾಡ್ತಿದ್ದೆ ಎಂಕ್ಲಿಗೆ ಫೋಟೋಸ್ ಮಾತ್ರ ಪಾಡ್ನೇನು ತೂದು ಕೆಲವರು ಫೋನ್ ಮಾಡಿ ಬರೋದಿಲ್ಲ. ಸೊ ನಿಕ್ಲ ಎಡ್ಡೆ ಬೇಲೆ ಮಾಡ್ತಿಲ್ಲ ಎಂಕ್ಲ ಸೈಡ್ ಅಂತ ಕಿಟ್ಟು ಕೊರಪ ಎಂಕ್ಲ ಅಂತ ಕಿಟ್ಟು ಡೊನೇಟ್ ಮಾಡ್ಕೊ ಅಂದ್ರೆ ಖಂಡಿತ ಇತ್ತೆ ಕುಡ್ಲನ ಮಟ್ಟಿಗೆ ಎಂಕ್ಲನ ಟೀಮ್ ಸೇರಿದೆ ಎಂಕ್ಲ ವ್ಯವಸ್ಥೆ ಮಾಡ್ಕೊಂಡಿಲ್ಲ. ನಾನು ಎಕ್ಸ್ಟೆಂಡ್ ಮಲ್ಪನ ಪ್ಲಾನ್ ಉಂಟು ಉಡುಪಿಡು ಬೇತ ದಿಕ್ಕರು ಮಾತ್ರ ನಾನು ಅಂತಿದ್ದೀನಂటే ಆಯ್ತಾ ಪ್ಲಾನ್ ಮಂತೊಂದಿಲ್ಲ. ಸೊ ನಿಕ್ಲು ಖಂಡಿತ ಕಿಟ್ಟು ಮಾತ್ರ ಕೂಡ ಒಂದು ಪ್ಲಾನ್ ಮಂತದ್ದು ಪನ್ಪ ದಾದ ಮನ್ಪೊಲಿ. ಸೊ ನಿಕ್ಲ ಸಪೋರ್ಟ್ ಇಂಚಿನ ಪಡು. ಸೊ ಒಂದು ಎಂಕ್ಲ ಕೈಡ್ ಹಾಪನ ಅಂಚಿನ ಎಲ್ಲೇ ಸೇವೆ ಉಂಟು. ಸೊ ನಿಕ್ಲ ಸಪೋರ್ಟ್ ಪಡು ಏರಕ್ಕೆ ನಿಜವಾದ ಬಂಗ ಉಂಟು. ನಾವು ಮಾತ್ರ ಸೇರಿದು ಅಕ್ಲಿಗೆ ಆಯ್ನಾತ್ ಸಪೋರ್ಟ್ ಮಾಡ್ಬಾರ್ದು. ಥ್ಯಾಂಕ್ ಯು.